ಹಾಯ್ ಮಾತಿರಿಕ್ಲ ನಾನು ಇನ್ನೇನಿಗೆ ಒಂದು ಸ್ಪೆಷಲ್ ತೆತ್ತಿ ಸಾರು ಮತ್ತು ದೋಸೆ ಅಂತಿದೆ. ತೆತ್ತಿ ಸಾರು ಮಾಡ್ತಾರೆ ಏನೇನ ಪೂರ ಇಂಗ್ರೀಡಿಯೆಂಟ್ಗೆ ಅಂತಂದರೆ ಫಸ್ಟಿಗೆ ಟೊಮೆಟೊಗೆ ತಂದೇನೆ ಒಂಜಿ ಟೊಮೆಟೊ ಬೆಳ್ಳುಳ್ಳಿ ಚೆನ್ನಾಗಿರ್ತದೆ ಒಂದು ಓಮ ಮಂಜಳು ಜೀರಿಗೆ ಕೊತ್ತಂಬರಿ ಎಡ್ಡೆ ಮುಂಚಿ ಪುಳಿ ಬೊಕ್ಕ ಶುಂಠಿ ಕಾಯಿ ಮುಂಚಿ ಕೆಂಪು ಮುಂಚಿ ಪುಳಿ ಒಂದು ಟೊಮೆಟೊ ಗೆತ್ತಂಡ ಪುಳಿ ಒಂಚೂರೆ ಗೆತ್ತ ನೋಡು ನೀವು ಜಾಸ್ತಿ ಟೊಮೆಟೊ ಗೆತ್ತನ ಮರಂದಂಡ ಪುಳಿ ಪಾಡು ಬಂದು ಇತ್ತು ಇತ್ತು ಮಸಾಲೆನ ಹೊರ ಗ್ರೈಂಡ್ ಮಾಡ್ಕೊಡು ಕೆಂಪು ಮುಂಚೆ ಅದು ಖಾರ ಹೆಚ್ಚು ಅಂತದೇನೆ ಮುಂಚಿ ಮುಂಚಿನಾಲು ಪಚ್ಚ ಮುಂಚಿಲ ಗೆತ್ತಂತೆ ಪಚ್ಚಿ ಮುಂಚಿ ಒಂದಿನ ಈತನ ಗ್ರೈಂಡ್ ಮಾಡ್ತೆ ಆಲ್ರೆಡಿ ನಾನು ತೆತ್ತಿ ಬೇಯರಿಗೆಲ್ಲ ತೀತೆ ಈತನಿಗುಲು ಕೈತಲ್ಡು ತುಲೆ ಏನು ಪುರ ಮಸಾಲ ಪಾಡ್ದೆ ಬಂದು ಒಂದು ಇದು ಮಸಾಲಾಗೆ ತಂದೆ ಒಂದು ಗ್ರೈಂಡ್ ಮಲ್ಪೊಡು ಸಣ್ಣೋಡು ಇತ್ತು ಒಂಚಿ ಕಡೆ ದಿತ್ತೆ ಆ ಕಡೆಗೆ ಒಂದು ಎಣ್ಣೆ ಪಾಡ್ದಿದ್ದಿತ್ತು ಗ್ಯಾಸ್ ಆನ್ಲ ಮಲ್ತೆ ಎಣ್ಣೆಗೆ ಎಣ್ಣೆ ಚೂರು ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾಯನಿಕ್ಕೆ ಎಣ್ಣೆಕ್ಕಿತ್ತು ಜೀರಿಗೆ ಪಾಡುವೆ ಕಟ್ ಮಾಡ್ತಿದ್ದೇನೆ ನೀರುಳ್ಳಿ ಈರುಳ್ಳಿ ಒಂಚೂರು ಫ್ರೈ ಆದರೆ ಗೊತ್ತಾಗಿದ್ದೀನಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋಲಿ ಇತ್ತೆ ಮಸಾಲ ಗ್ರೈಂಡ್ ಮಾಡ್ತಾರೆ ಪಾಡ್ದಾರಂದ್ರೆ ಇತ್ತೆ ಪಾಡೋರು ಬಂದಿಜ್ಜಿ ಇತ್ತೆ ಮಸಾಲ ಪೂರ ಗ್ರೈಂಡ್ ಮಲ್ಪದ್ದು ದೀತೆ ಕಲ್ಲರ್ಲ ಎಡ್ಡೆ ಬೈತುಂಡು ಇದು ಒಂಚೂರು ಫ್ರೈ ಆಯಿ ಬೊಕ್ಕ ನೆಕ್ಕನ್ನು ಮಸಾಲ ಪಾಡುವೆ ಒಂದು ಸಿಂಪಲ್ ರೆಸಿಪಿ ಅಂದರೆ ಟೇಸ್ಟ್ ಎಡ್ಡೆ ಹಾಕ್ಕೊಂಡು ಇದಕ್ಕೆ ಮಸಾಲ ಪಾಡಿಲ್ಲ ಯಾನೊಂದು ರೈಸಿಗೆ ಮಲ್ತೊಂದಿಲ್ಲ ನಾನು ಚೂರು ಯಾನು ಒಂದಿನ ನೀರು ಮಲ್ತೊಂದಿಲ್ಲ ಒಂದು ನೀರು ಪಾಡುವೆ ಅನ್ನಕ್ಕೆ ಚಪಾತಿಗೆ ದೋಸೆ ಗಂಡ ಒಂದೇ ನೀರು ಪಾಡೋಡು ಹಾಕೊಂಡು ರೈಸ್ ಗಂಡ ಒಂಚೂರು ಜಾಸ್ತಿ ನೀರು ಪಾಡೋಡು ಹಾಕೊಂಡು ಒಂಜಿ 2 ಗ್ಲಾಸ್ ತಾತೆ ಅನ್ನಕ್ಕೆ ನೀರು ಪಾಡುಂಡೆ ಇಂಚ ಮಲ್ತಿನ ಕರಿ ಮಸ್ತ್ ಟೇಸ್ಟ್ ಹಾಕ್ಕೊಂಡು ರೈಸಿಗೆ ಪುಳಿ ಪೂರ ಪಾಡ್ದಿಪ್ಪ ನಮ್ಮ ಪುಲ್ಪನೆ ಅದಿಪ್ಕೊಂಡು ರುಚಿಲ ಎಡ್ಡೆ ಬರ್ಕೊಂಡು ತಾರ ಇಲ್ಲ ಪಾಡ್ದಿನಿ ಟೊಮೆಟೊ ಪಾಡ್ದಿನಿ ರುಚಿಲ ಎಡ್ಡೆ ಇಪ್ಕೊಂಡು ಇದು ಒಂದು ಸರಿ ಒಂಜಿ ಕುದಿ ಬರೋಡು ಇತ್ತೇನು ರುಚಿಗೆ ಬೋಡೈನತ್ತು ಉಪ್ಪು ಪಾಡೊಂದುಲ್ಲೆ ನಿಕ್ ಉಪ್ಪು ಪಾಡ್ದೆ ಇವಾಗ ಸರಿ ಮಿಕ್ಸ್ ಮಲ್ತೊಂಡ ಮಸಾಲ ಮಾತ್ರ ಗ್ರೈಂಡ್ ಮಲ್ದಿನ ಮಸ್ತ್ ಸಣ್ಣ ಆದಿಪ್ಪೋಡು ಇದೊಂದು ಕುದಿ ಬರೊಂದುಂಡು ಅಂಚನೆ ನಾನು ಮೂಲ ಎಗ್ ಕಟ್ ಮಲ್ತದ್ದು ದೀತೆ ಒಂದೊಂದು ಜಾತಿ ಪಾಡೊಂದುಲ್ಲೆ ಒಂದಿನ ಫ್ರೈ ಮಲ್ತದ್ಲ ಪಾಡೊಲಿ ಇಂಚಲ ಪಾಡೊಲಿ ರೆಡ್ ಟೈಪ್ಡ್ಲ ಪಾಡೊಲಿ ರೆಡ್ಲ ಟೇಸ್ಟ್ ಒಂಜಿ ಲೆಕ್ಕ ಬರ್ಪುಂಡು ಫ್ರೈ ಮಲ್ತಿನ ಒಂಚೂರು ಎಣ್ಣೆದ ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಒಂದು ಪಾಡ್ದೆ ಬೊಕ್ಕ ಸರಿ ಕುದಿ ಬರೊಂದುಂಡು ಇತ್ತೆ ಅನ್ನಕ್ಕೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಸಿಂಪಲ್ ಬೊಕ ಈಸಿ ಆಯ್ನಂಚಿತ್ತಿನ ಎಗ್ ಕರಿ ರೆಡಿ ಆಂಡೆನ ನಿಕುಲ್ಲ ಇಂಚ ವರ ಟ್ರೈ ಮಲ್ತುದು ತೂಲೆ ಬೊಕ ನಿಕಲ್ನ ಇಂಚ ಅನ್ಪಂದಿಂಕ್ ಕಮೆಂಟ್ ಮಲ್ಪನ್ಲೆ ಇತ್ತೇನು ಗ್ಯಾಸ್ ಆಫ್ ಮಲ್ಪೆ ಬೊಕ ಯಾನ್ ಊರು ಬತ್ತದ 2 ದಿನೊಟ್ಟು ಅನಿತಕ್ಕಲ ಊರು ಬೈದಿತ್ತಾರೆ ಎಂಕುಲು ಮೀಟ್ ಆದಿತ್ತ ಅಂದೆ ಸೊ ನಿಗೆ ಎಂಗೇಜ್ಮೆಂಟ್ ಆಂಡ್ ಅಲ್ಪ ಅರ್ಲ ಬೈದಿತ್ತೆರ್ ಅಂಚನೆ ಒಂಜಿಗೆ ಚೂರು ವಿಡಿಯೋ ಉಂಡು ಎನ್ ಮಲ್ದಿನ ಅರ್ನೊಟ್ಟುಗು ಇತ್ತಿನ ಅವೆನೇನು ಪಾಡುವೆ ಯಾನ್ ಬೊಕ ಅಮ್ಮ ಪೋದಿತ್ತಿನಿ ಸೋನಿನ ಎಂಗೇಜ್ಮೆಂಟ್ಗೆ ಬೊಕ ಇನ್ನೊಂಜಿ ಸಬ್ಸ್ಕ್ರೈಬರ್ಲ ತಿಕ್ಕೆರ್ ಹೆಂಗೆ ಮಸ್ತ್ ಖುಷಿ ಆಂಡ್ ಆರೆ ಗುರ್ತಾದ್ ಪಾತಿರ್ನ ಚಾ ಬೊಕ ಅನಿತಕ್ಕನ ಅಮ್ಮ ಮೇರು ಬೊಕ್ಕ ಕಸ್ತೂರಿ ಮಲ್ಲಿಗೆ ಪನ್ಪಿನ ನೆಕ್ ಐತ ಗಿಡ ಇಪ್ಪುನು ಮಸ್ತ್ ಆವೊಂದಿತ್ತು ನಿತ್ತಂತೆ ಅಗತೊಂದು ಬೈದುನಂದು ಮಸ್ತ್ ಎಡ್ಡೆ ಪೂಂಡು
ಬೊಕ ಎನ್ನ ಒಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರಿ ಸಬ್ಸ್ಕ್ರೈಬ್ ಮಲ್ಜರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ ಎನ್ನ ಮಾಮಿ ರೊಟ್ಟಿ ಪೊಡಿ ಮಲ್ದಿತ್ತೆರ್ ಎಂಕ್ ಮಸ್ತ್ ಇಷ್ಟ ರೊಟ್ಟಿ ಪೊಡಿ ಮಲ್ದಿನ ಅಂಚ ಇತ್ತೆನ್ ರೊಟ್ಟಿ ಪೊಡಿ ಮಲ್ದಿನ ತಿನ್ನೊನ್ವೆ ಎಂಕ್ ಮಸ್ತ್ ಲಾಯ್ಕ್ ಆಪುಂಡು ರೊಟ್ಟಿ ಪೊಡಿ. ಬಜ್ಜಿಲ್ ಪೂರ ಅದು ಇಷ್ಟ ರೊಟ್ಟಿ ಪೊಡಿ ಬಾರಿ ಇಷ್ಟ ಎಂಕ್. ಎನ್ನ ಮಾಮಿ ಮೈಕ್ ಒಯ್ತೊಂದುಲ್ಲೆರ್ ಮೈಪು ಪಿಂಜ ಆತನ್ಗೆ ಐಕ್ ಒಯ್ತೊಂದುಲ್ಲೆರ್. ಒಂದು ವಿಡಿಯೋ ನಿಗಲೆ ಇಷ್ಟ ಒಂಜಿ ಲೈಕ್ ಮಲ್ಪಲೆ. ಓಕೆ ಬಾಯ್.